ಎಂಕ್ಲೆಗ್ಲ ಸಂಸ್ಕಾರ ಉಂಡು ನಮಸ್ಕಾರ ದನಿಕುಲ್ ನಗ್ಲೆಗ್ ಎಂಕ್ಲೆಗಿನಿ ಬೇಲೆತ್ತನ ಓಲು ಪಂಡ ನರಿಮುಗರು ಕೊಡ್ನೀರು ಜಂಕ್ಷನ್ ಹಿಡ್ದು ಉಲಾಯಿ ಕೇದಗದಡಿ ಪನ್ಪನ ಪ್ಲೇಸ್ಗೆ ಅಂಚ ಸೀದ ಆಡೆಗ್ ಪೋಯ ಎಂಕ್ಲ ಪೋಯರಗ ದುಂಬೆ ಶಿಲ್ಪಿಲು ಬತೀತೆರು ಅಂಚ ಆರು ಒಂಜೆಗ್ ಮಾರ್ಕಿಂಗ್ ಪೂರ ಮಂತದು ನೂಲು ಪಾರ್ದಿತ್ತೆರು ಅಂಚನೆ ಬುಕ್ಕೊಂಜೆಗ್ ಮಾರ್ಕಿಂಗ್ ಅನ್ಪೆರ ಮೇಸ್ತ್ರಿಲು ಪೂರ ಆಣಿ ಹಾಕ್ಲೆ ಕಾನೆ ಯಾನ್ ಕಲ್ಲು ಪೂರ ಕೊಂಡೋತು ದೀಡೊಂದಿತ್ತೆ ಮೆಜರ್ಮೆಂಟ್ ಪೂರ ಮಂತದು ಆಗ್ಲು ಐನು ಐಮೂಲೆನು ಪೂರ ತಿರ್ಗದ ಐನ್ ಹಿಡ್ದು ಬುಕ್ಕ ಯಾನ್ ನೂಲು ಪೂರ ಪಾರ್ದು ಕೊರ್ಗೆ ಅಂಚನೆ ಧನುಷು ಆ ನೂಲುಗು ಸರಿಯಾದ ಲೈನ್ ಒಯ್ತದ ಮಾರ್ಕಿಂಗ್ ಮಂತೆ ಕರೆಕ್ಟ್ ಅಂಚ ಲೈನ್ ಪೂರ ಪಾರ್ದಾಯಿ ನೆರ್ದು ಬುಕ್ಕ ನೂಲು ಪೂರ ಬಿಚ್ಚದು ದೆತ್ತದಾಯಿ ನೆರ್ದು ಬುಕ್ಕ ವಚನನ್ನೇ ಒಂಜಿ ಪುಟೆಟ್ಟವು ಪಾಡ್ನ ಮಣ್ಣಾಯಿ ನಿರ್ಧಾರ ಕೆಸರ್ದ ಲೆಕ್ಕ ಎತ್ತಂಡು ಅಲ್ಪದ ಫೌಂಡೇಶನ್ ದ ಪಾಯದ ಮಣ್ಣನ್ನು ವಚನನ್ನೇ ದೆತ್ತಲೆಕಾನೆ ಗಟ್ಟಿತ್ತನ ಪುಡೆಕ್ ಧನುಷು ಪಿಕಾಸ ಪೂರ ಪಾರ್ದು ದೆತ್ತು ಕೊರೊಂದಿತ್ತೆ ಐರ್ದು ಬುಕ್ಕ ವಚನನ್ನ ಪುಡೆತ್ತ ಮಣ್ಣು ಪೂರ ದೆತ್ತದು ಅವು ಪಾಯ ರಡಿಯಾಗಿ ನೆರ್ದು ಬುಕ್ಕ ಇಂಚಿಗೆ ಧನುಷ್ನ ಪ್ಲೇಸ್ಗೆ ಬತ್ತೇರು ಅಂಚನೆ ಇಲ್ಲಲ್ದಾಗ್ಲ ಲೆಕ್ಕದ ಲೇಬರ್ ಇತ್ತೇರು ಆರು ಮಣ್ಣು ಪೂರ ದೆತ್ತದು ಕೊರೊಂದಿತ್ತೇರು ಅಂಚ ಅಗ್ಲಲ್ಲಿ ಅವು ಬೇಲೆ ಮಂತೊಂದಿಪ್ಪನಾಗ ಎಂಕ್ಲೆಗ್ಡ ಅಲ್ಲಿ ಶಿಲ್ಪಿಲು ಕೆಸರ್ ಕಲ್ಲು ಪಾಡ್ಯಾರ ರಡ್ಡು ಕಲ್ಲುನ ದೆಕ್ಕೊಡು ಪಂಡೇರು ಅಂಚ ಯಾನ್ಲ ಮಹೇಶೆಲ ದೆಕ್ಕ್ಯ ಮಹೇಶೆ ಪಂಡ ಮುಗ್ಲೆ ಇಲ್ಲಲೆ ಎಂಕ್ಲೆಗ್ ಬೇಲೆ ಎತ್ತನ ಎನ್ನ ಫ್ರೆಂಡ್ ಲ ಅಂಚನೆ ಎನ್ನ ಪ್ರೈಮರಿಡ್ ಎಂಕ್ ಸೀನಿಯರ್ ಆದಿತ್ತೆ ಮುರಾಣಿಯರ ಏನು ಮರ್ದು ಬಿಡುಪನೆದ ಲಿಂಗಪ್ಪನ ವಿಡಿಯೋ ಪಾಡ್ನಾಗ ಒರಿ ಕಾಮೆಂಟ್ ಮಂತಿತ್ತೇರು ಎಂಚಿನ ಪಂಡ ಮರ್ಯಾದಿ ಕೊಡ್ದು ಪಾತೆರಡು ಪಂಡದು ಕುಡಲ ಪಂತೇರು ನಿಕ್ಲೆಗ್ ನಮ್ಮ ತುಳುನಾಡು ಪೂರ ಸಂಸ್ಕಾರ ಕಲ್ಪದೇರು ನಮ್ಮ ಫಸ್ಟ್ ಗೌರವ ಕೊರಿಯರ ಕಲ್ಪೋಡು ಪಂಡದು ಸಂಸ್ಕಾರ ರೆಸ್ಪೆಕ್ಟ್ ಪೂರ ನಮಕ್ಲ ಉಂಡು ನಮ್ಮ ಎಂಚ ಪಂಡ ಕ್ಲಾಸ್ಮೇಟ್ ಆವಡು ನಮ್ಮೆರ್ದು ಫ್ರೆಂಡ್ಶಿಪ್ ಕ್ಲೋಸ್ಡು ನಮ್ಮೆರ್ದು ಸೀನಿಯರ್ ಇತ್ತನ್ಲ ಆಗಲ್ಟ ಪಾತೇರ್ನ ಒಂಜಿ ಅವು ಒಂಜಿ ರೆಸ್ಪೆಕ್ಟೇ ಬೇತೆ ಗೊತ್ತಿ ಜನಕ್ಲು ಸೈಯಡು ಅಲ್ಲೇ ಇಪ್ಪಾಡು ಅಂಚನೆ ವಚನನ್ನೇ ಒಂತೆ ಪಿಕಾಸ್ ಪಡ್ಲೆಕನಿ ಐರ್ದು ಬುಕ್ಕ ಧನುಷು ಅಂಚನೆ ಅದಲ್ಲಿ ಬದಲು ಮಂತೊಂದಿತ್ತೇರು ಬೇಲೆ ಮನ್ಪುನಾಗ ಅಂಚ ಎನ್ನ ಕಲ್ಲು ದೆಕ್ಕದು ಐನೆರ್ದು ಬುಕ್ಕ ಆಗ್ಲೆಗೊಂತೆ ಬಚ್ಚಿನ ಬಂಡೇರು ಅಂಚ ಐರ್ದು ಕಪೋದು ಯಾನ್ಲೊಂತೆ ಪಿಕಾಸ ಪೂರ ಪಾರ್ದು ಕೊರ್ಗೆ ಅಂಚನೆ ಅಕ್ಲು ಪೂರ ಮಣ್ಣು ಪೂರ ದೆತ್ತದು ಐನ ಕ್ಲೀನ್ ಮಂತೇರು ಅಂಚ ಫೌಂಡೇಶನ್ ದ ಮಣ್ಣು ಪೂರ ದೆತ್ತದ ಐನೆರ್ದು ಬುಕ್ಕ ಕಾರ್ನರ್ ಒಂಜಿ ಕೆಸರ್ ಕಲ್ಲು ಪಾಡ್ಯಾರ ಒಂಜಿ ಕಲ್ಲು ದಾತ ಸೈಜ್ಗ್ ಗುಂಡಿ ಮನ್ಪೇರ ಇತ್ತಂಡು ಅಂಚ ಐನು ವಚನನ್ನೇ ಪೂರ ದೆತ್ತೇರು ಧನುಷು ಐನು ಪೂರ ಕೆಸರದ ಲೆಕ್ಕ ನೀರು ಪೂರ ಬಾರ್ದು ಐನು ರೆಡಿ ಮಂತೊಂದಿಪ್ಪನಾಗ ಈ ಪೆಡೆ ಶಿಲ್ಪಿಲು ರಡ್ಡಿ ಇರೆ ಪಾರ್ದು ಸುರುಕು ದೆಕ್ಕದಿಡ್ನ ಕಲ್ಲುನು ಕೊಂಡದತ್ತ ದೀಡ್ಯರ ಪಂಡೇರು ಅಂಚ ಯಾನ್ ಐನು ಕೊಂಡದತ್ತ ದೀಡ್ನಾಗ ವಚನನ್ನೇ ಬುಕ್ಕೊಂಜದ ಗುಂಡಿಲ ದೆತ್ತೊಂದಿತ್ತೇರು ಅಂಚನೆ ಉಂದೊಂಜಿ ಕೆಸರ್ ಕಲ್ಲುದೊಟ್ಟಿಗೆ ಕುಟ್ಟಿ ಹಾಕೊಂಡೊಂಜಿ ಕ್ರಮ ಇಪ್ಪುಂಡು ಅಂಚ ಆ ಕುಟ್ಟಿಲ್ ರಡ್ಡು ಅಂಚನೆ ಶಿಲ್ಪಿಲು ಸುತ್ಯ ದೀಡ್ಯರಗ ರಡ್ಡಿ ಇರೆ ಪೂರ ಪಾರ್ದು ಐಕ ಅರಿ ಪಾರ್ದು ತಾರೈ ಪೂರ ತೀರ್ದು ಪೂ ಫಲವಸ್ತು ಪೂರ ತೀರ್ದು ಐಕ್ ಕೈ ಮುಗಿಯರ ಬೋರ್ಡ್ ಅಪ್ಪನ ವ್ಯವಸ್ಥೆನು ರೆಡಿ ಮಲ್ತೊಂದಿಪ್ಪುನಾಗ ಎಂಕ್ಲ ಈ ಪೆಡೆ ಗುಂಡಿ ಹೊಕ್ಕುದುಲ ರೆಡಿ ಆಂಡ್ ಐರ್ದು ಬುಕ್ಕ ಶಿಲ್ಪಿಲು ಪ್ರಾರ್ಥನೆ ಪಂಡೊಂಡೇರು ಸೀಮೆದೇವರು ಮಾಲಿಂಗೇಶ್ವರನಾದ ಮುಗಿಯುವಂತು ಗ್ರಾಮದೇವರು ಕುಕ್ಕಿನಟ್ಪಟ್ಟು ಪ್ರಾಯದೇವರಿನಾದ ಮುಗಿಯುವಂತು ಅಂಚನೆ ಮುರ್ತಿಂಜೇಶ್ವರನ ನೆನಪಂತು ಅಂಚನೆ ಸದಸ್ಯ ದೇವರಿನ ಮುಗಿಯುವಂತು ನಿಖಿಲ ಗುರು ಹಿರಿಯರನ್ನು ನೆನಪನ್ನು ಅಂಚನೆ ಅಜ್ಜ ಕೊರಗಜ್ಜನದು ಮುಗಿಯುವಂತು ನಮ್ಮ ದಾಯ್ತ ಬಂದ ಈ ಸ್ಥಳಟ್ಟೊಂದು ತೀರ್ಥಿತ್ತನ ಬೈರೋಣ ಕಟ್ಟೆನ ಗುಡುಗನ ಕಟ್ಟೆನ ಮಿತ್ತುಕೊಂಡು ಬಂದತ್ತೆ ಈಗ ದರ್ಶನ ಮುಖಾಂತರ ಹೋಗಿ ಬರ್ತೇನೆ ಅವೇ ಪ್ರಕಾರ ಆ ದಿನದ ಈ ದಿನ ತಾನಿ ಐನಕ್ಕೊಂಜಿ ಕಟ್ಟೆ ಕಟ್ಟದು ಎಲ್ಲೊಂಜಿ ಬ್ರಹ್ಮಕಲ ಐನ ಕಲಶ ಅಂತದ್ದು ಬೈರೋಣ ಗುಳಿಗನ ಒಂದು ಹಾಪನು ಆಯ್ತು ದಾಳ ತೊಂದರೆ ಅಂದ್ರೆ ನಿಗ್ಲು ಮಲ್ಪನೆ ಯಾವರ ನಿಗ್ಲೆ ಜಾಗ ಇಟ್ಟಿನ ಬುಳಭಾಗ್ಯಟ ಆವಡು ಕಂಜಿ ಕೈ ಕಂಜಿಲೆ ಆವಡು ನಿಗ್ಲೆ ಜೋಕುಲ್ನ ವಿದ್ಯೆ ಬುದ್ಧಿಗೆ ಆವಡು ನಿಗ್ಲು ಮಲ್ಪನೆ ಯಾವರ ದಾಳಂಜಿ ತೊಂದರೆ ಇದ್ದೆ ಅಂದ್ರೆ ಬೈರವೆಲ್ಲ ಗುರ್ಗೆ ಅಂತಾನೆ ಕೊರಗಜ್ಜೆ ನಿಗ್ಲೆ ಬೆರಿಸಾಯ ಕೊಡುತ್ತು పొర్లూట నిగ్లేని కాపాడుకోవడం అంటే ಅಂಚ ಕೈ ಮುಗಿದು ಪುರ ಆದ್ ಐರ್ದು ಬುಕ್ಕ ಕೆಸರ್ ಕಲ್ಲು ಪಾಡ್ನ ಪಡ್ಡದು ಅಲ್ಲೆಲ್ಲ ಕೈ ಮುಗಿಯೋದು ಮೇಸ್ತ್ರಿಲಡ ಇಲ್ಲಲ್ದಾರ ಕೊರಿಯರ್ ಅಂಚನೆ ಮೇಸ್ತ್ರಿಲೈನ್ ಕೆಸರ್ ಕಲ್ಲು ಪಾಡ್ದು ರಡ್ಡೆಗ್ಲ ಕೆಸರ್ ಕಲ್ಲು ಪಾಡ್ನೆರ್ದು ಬುಕ್ಕ ಐರ್ದು ಬುಕ್ಕ ಶಿಲ್ಪಿಲು ರಡ್ಡು ದೆಕ್ಕಲ ಕುಟ್ಟಿ ಹಾಕದು ಐರ್ದು ಬುಕ್ಕ ಪೇರ್ಲ ನೆಯ್ಲ ಪಾಡ್ದು ಐರ್ದು ಬುಕ್ಕ ಎಂಕ್ಲಿಡೆಲ್ಲ ಪಾಡ್ಯರ ಪಂಡರು ಅಂಚ ಎಂಕ್ಲೆಲ್ಲ ಪಾಡ್ದು ಕೈ ಮುಗಿಯೊಂದು ಐರ್ದು ಬುಕ್ಕ ಮಣ್ಣು ಪುರ ಪಾಡ್ದು ಕೆಸರ್ ಕಲ್ಲುದನ್ನು ಮುಚ್ಚೇರು ಅಂಚ ಆತ ಪೂರ ಕ್ರಮ ಐನೆರ್ದು ಬುಕ್ಕ ಲಾಸ್ಟ್ಗೆ ಶಿಲ್ಪಿಲು ಸುತ್ತು ಬತ್ತ ತಾರಾಯಿ ಪುರ ಹಾಕದು ಕೈ ಮುಗಿಯೊಂಡೇರು ಅಂಚನೆ ದೀಡ್ನ ಸುತ್ತಿಯಡು ರಡ್ಡು ಜನಕ್ಕೆ ಶಿಲ್ಪಿಲೆಗ್ಲ ಮೇಸ್ತ್ರಿಲೆಗ್ಲ ಇಲ್ಲದಕ್ಲು ಕೊರಿಯರ್ ಅಂಚ ಈತ ಪುರ ಕ್ರಮ ಆದಾನಗ ಚಾಗ್ ಪೊರ್ತಾಂಡು ಅಂಚ ಚಾಗ್ ಪುನಾಂಡದು ಸೀದಾ ಚಾ ಪರಿಯರ ಪೋಯ ಅದು ಐರ್ದ ಬುಕ ಯಾನ್ ಎಂಸೆಂಡ್ ಪುರ ದಿಂಜಾದ್ ಕೊರಿಯ ಅಂಚನೆ ಧನುಷ್ ಐನ್ ಕೊಂಡದು ರಾಶಿ ಪಾಡಿಯೆ ಎಂಕ್ಲ ಎಂಸೆಂಡ್ ಪುರ ರಾಶಿ ಪಾಡೊಂದಿಪ್ಪನಾಗ ಪಾಯನ ಪುರವಂತೆ ಭಾರತದ ತೆಪ್ಪೆರಿತ್ತಂಡು ಅಂಚ ವಚನನ್ನೇ ಐನ್ ಪುರ ಭಾರತದ ತೆತ್ತೊಂದಿತ್ತೇರು ಧನುಷ್ ಸಿಮೆಂಟ್ ಪುರ
ಕಲತ್ತೊಂದು ಇಪ್ಪನಾಗ ವಚನನ್ನಾಗ ಬಾರ್ತದೆ ಬಚ್ಚಿದಿತ್ತಂದು ಅಂಚ ಯಾನು ಅಂತೆ ಬರ್ಚಿ ಬತ್ತೊಂದು ಬಾರ್ತೊಂದಿತ್ತೆ ಅಂಚ ವಚನನ್ನೇ ಮಣ್ಣು ಪೂರ ದೆತ್ತದು ಮಿತ್ತ ಪಾಡೊಂದಿತ್ತೇರು ಪಾಯ ಪೂರ ದೆತ್ತದಾತು ಮೇಸ್ತ್ರೆಲು ಒಂತೆ ಮಾರ್ಕ್ ಮಂತದು ಐನು ಸಾರಿ ತೂಕ ಪೂರ ಬಡ್ತು ಪಾಯಿಂಟ್ ಮಾರ್ಕ್ ಮಂತೊಂದಿತ್ತೇರು ಎಂಕ್ಲೆಗೆ ನಿತ್ತನ ರಡ್ಡು ದೈವದ ಕಟ್ಟೆ ಕಟ್ಟಿಯಾರಕ್ ಅಂಚ ಧನುಷು ಕಲ್ಲು ಪೂರ ಕೊಣದತ್ತು ಕೊರೊಂದಿತ್ತೆ ಅಂಚನೆ ವಚನನ್ನೆಲ್ಲ ಕಲ್ಲು ಕೊಣದತ್ತದು ಕೊರೊಂದಿತ್ತೇರು ಅಂಚ ಅಗ್ಲು ಕಲ್ಲು ಪೂರ ಕೊಣದತ್ತು ಕೊರೊಂದಿತ್ತಲೆ ಕಾಣೆ ಯಾನು ಫೌಂಡೇಶನ್ಗೆ ಪೂರ ಕಲ್ಲು ಆಸೆ ಅಂಚ ಕಲ್ಲು ಆಸದು ಫುಲ್ಲು ಒಂಜಿ ಪುಡೆತ್ತ ಫೌಂಡೇಶನ್ ಫುಲ್ಲು ಫಿನಿಶ್ ಆಂಡ್ ಐರ್ದು ಬುಕ್ಕ ಐಕ್ ಸಿಮೆಂಟ್ ಪೂರ ಪಾರ್ದು ಐನು ಫಿಲ್ಲು ಮಂತದು ಐರ್ದು ಬುಕ್ಕ ನಾಲು ಮೂಲೆಗ್ಲ ಕಲ್ಲು ತೀರ್ದು ಪಾದುಕಾಗ ಬೋಡತ್ತು ನಾಲು ಪುಟೆಕ್ಲ ಕಲ್ಲು ತೀರ್ದು ವಾಟರ್ ಲೆವೆಲ್ ಚಕ್ ಯಾನ್ಲ ಮೇಸ್ತ್ರೆಲ್ಲ ಮಂತೊಂದಿಪ್ಪುನಾಗ ಧನುಷು ಬುಕ್ಕೊಂಜಿ ಕಟ್ಟೆಗೆ ಐಕ್ಲ ಫೌಂಡೇಶನ್ ಲೆಕ್ಕ ಕಲ್ಲು ಆಸೆರೆತ್ತಂಡು ಅಂಚ ಆಯೆ ಕಲ್ಲು ಆಸನಾಗ ವಚನನ್ನೇ ಕಲ್ಲು ಪೂರ ಕೊಂಡದತ್ತದು ಕೊರೊಂದಿತ್ತೇರು ಅಂಚ ಅಗ್ಲಲ್ಲಿ ಅವು ಬೇಲೆ ಅವಂದಿಪ್ಪನಾಗ ಎಂಕ್ಲ ಮೂಲೆ ಪುರ ದೀರ್ದಾಂಡ್ ಪಾದುಕಾಗ ಪಂಡಂದು ಬಾರಿ ಬಂಗ ಪಂಡ ಬಾರಿ ಜಾಗ್ರತೆ ಬೋಡು ಒಂದೆಟ್ಟು ಒವ್ವೇ ಕಟ್ಟೆದಾವಡು ದೇವಸ್ಥಾನದಾವಡು ಒವ್ಲ ಪಾದುಕ ಒಂಜಿ ವಾಟರ್ ಲೆವೆಲ್ ಆವಡು ಮೆಜರ್ಮೆಂಟ್ ಆವಡು ಒವ್ಲ ತತ್ತಂಡ ಬುಕ್ಕ ಇಡೀ ಬೇಲೆನೆ ಕೆಟ್ಟುಂಡು ಅವು ಆತೆ ಜಾಗ್ರತೆ ಬೋಡು ಆತೆ ಲೇಟ್ ಲಾಪುಂಡು ಆ ಮೆಜರ್ಮೆಂಟ್ ಐ ಮೂಲೆ ಪುರ ತೂದಾನಾಗ ಅಂಚನೆ ಶಿಲ್ಪಿನಾಗ್ಲ ಕೊರನ ಮೆಜರ್ಮೆಂಟ್ಗೆ ಕರೆಕ್ಟ್ ಇಪ್ಪೋಡು ಬುಕ್ಕ ಸಾರ್ನೆದ ಲೆಕ್ಕ ಇಪ್ಪುಜಿ ಕಲ್ಲುಡೆ ಮೆಜರ್ಮೆಂಟ್ ಕರೆಕ್ಟ್ ಇಪ್ಪೋಡು ಅಂಚ ಧನುಷನ ಫೌಂಡೇಶನ್ ಪೂರ 3% ಆ ಒಂದು ಬನ್ನಾಗ ಅಲ್ಲಿ ಬುಕ್ಕ ಕಲ್ಲು ಆಗಿದೆ ತೊನೆರಾಪೇತಂಡು ಅಂಚ ವಚನನ್ನೇ ಎಂಕ್ ಕಲ್ಲು ಕೊಣದತ್ತದು ಕೊರೊಂದಿತ್ತೇರು ಅಂಚ ಯಾನು ಪಾದುಕಗ ಪೂರ ಕಲ್ಲು ತೀರ್ತು ಪಾದುಕದ ಟೋಟಲ್ ಕಲ್ಲು ಹಾಸದು ಫಿನಿಶ್ ಆದಾನಾಗ ಈ ಪೆಡೆ ಧನುಷ್ನಲ ಕಲ್ಲು ಹಾಸದು ಐಕ್ ಸಿಮೆಂಟ್ ಅರ್ಧವಸಿ ಪಾಡ್ದಾನಾಗ ಸಿಮೆಂಟ್ ಲ ಮುಗಿಂಡು ಅಂಚ ಪೊರ್ತಲಾಂಡ್ ಬಂಡದು ಒಣಸ್ಸಿಗೆ ಪೋಯ ಒಣಸ್ಸು ಪುರ ಅದು ರೆಸ್ಟ್ ಮುಗಿನಿರ್ದು ಬುಕ್ಕ ವಚನನ್ನೇ ಎಂಸೆಂಡ್ ಪುರ ಪಾರ್ದಾತು ಐನು ಮಿಕ್ಸಿಂಗ್ ಮಂತೊಂದಿತ್ತೇರು ಅಂಚನೆ ಧನುಷು ಕಲ್ಲು ಪುರಂತೆ ಬಾಗ ಬೋಡಿತ್ತಂಡು ಅಂಚ ಐನು ಕರ್ತೊಂದಿತ್ತೆ ಅಂಚ ಅಗ್ಲಲ್ಲಿ ಬೇಲೆ ಮಂತೊಂದಿಪ್ಪನಾಗ ಎಂಕ್ಲು ಅಂತೆ 10 ಅಂಗುಲ 2 ಅಂಗುಲ ಪಂಡದು ಐಕ್ ಕಡ್ಡಿ ಪುರ ಕಟ್ಟುವನ್ ಪೆರೆತ್ತಂಡು ಅಂಚ ಐನ ಮೆಜರ್ಮೆಂಟ್ ಮಂತದು ಐನು ಕೊಯ್ದು ಐನು ರೆಡಿ ಮಂತೊಂದಿತ್ತ ಎಂಕ್ಲ ಅವು ರೆಡಿ ಆದಾನಾಗ ಒಂತೆ ಕಾಂಕ್ರೀಟ್ ಬೋರ್ಡ್ ಬಂದ ಅಂಚ ಐನು ಕಾಂಕ್ರೀಟ್ ಪುರ ಕಲತ್ತದು ಕೊರಿಯರು ಅಂಚ ಐನು ಕಾಂಕ್ರೀಟ್ ಪುರ ಪಾರ್ದು ಅಲ್ಲು ಲೆವೆಲ್ ಮಂತದು ಆ ಕಟ್ಟೆಗ್ಲ ಪಾದುಕ ದೀಡ್ನ ಪಂಡದು 4 ಪುಡೆಕ್ಲ ಕಲ್ಲು ತೀರ್ದು ವಾಟರ್ ಲೆವೆಲ್ ಮಂತದು ಮೆಜರ್ಮೆಂಟ್ ದೇತದು ಐ ಮೂಲೆ ಪೂರ ಚಕ್ಕ ಮಂತದು ಐರ್ದು ಬುಕ್ಕ ವಚನನ್ನೇ ಕಲ್ಲು ಪೂರ ಕೊಂಡದತ್ತದು ಕೊರೊಂದಿತ್ತೇರು ಅಂಚ ಐಕ್ಲ ಕಲ್ಲು ತೀರ್ದು ಐತ ಪಾದುಕನ ಕಟ್ಟೊಂದಿಪ್ಪನಾಗ ಧನುಷು ಫಸ್ಟ್ಗೆ ಕಟ್ಟದಿತ್ತನ ಪಾದುಕಾಗ ಪೂರ ಸಿಮೆಂಟ್ ಪಾರ್ದು ಐನು ಫಿಲ್ಲು ಮಂತೊಂದಿತ್ತೆ ಅಂಚ ಐತ ಪಾದುಕ ಕಟ್ಟದಾನಾಗ ಸಿಮೆಂಟ್ಲ ಕಾಲಿಯಾಂಡು ಅಂಚ ವಚನನ್ನೆಲ್ಲ ಧನುಷ್ಲ ಎಂಸೆಂಡ್ ಪೂರ ರಾಶಿ ಪಾರ್ದು ವಚನನ್ನೇ ಸಿಮೆಂಟ್ ಪೂರ ಮಿಕ್ಸಿಂಗ್ ಮಂತೊಂದಿಪ್ಪನಾಗ ಇಲ್ಲಲ್ದಾಗ್ಲಿ ಚಾ ಕೊರಿಯರು ಅಂಚ ಮಾತೆರ್ಲ ಚಾ ಪಾರ್ದು ಕುಡ ಬೇಲೆ ಶುರು ಮಂತ ಅಂಚನೆ ಕಲ್ಲು ಪುರ ಕಮ್ಮಿ ಅನಾಗ ಚೂರು ದೂರಡ್ದು ಕಲ್ಲು ಕೊಂಡಿರತ್ತನ ಅಂಚ ಇಲ್ಲಲ್ದಾಗ್ನ ಲೆಕ್ಕಡೆ ಲೇಬರ್ ಇತ್ತೀರ ಆರು ಪೂರ ಕಲ್ಲು ಪೂರ ಕೊಂಡದತ್ತದು ಕೊರೊಂದಿತ್ತೇರು ಎಂಕ್ಲ ಸುರುಕು ಪಾದುಕ ಪಾಡ್ನ ಕಟ್ಟೆಗೆ ನನ್ನ ಜಗದಿ ದೀಡ್ನ ಪಂಡದು 4 ಮೂಲೆಗಳ ಕಲ್ಲು ತೀರ್ದು ಐದು ಮೇಸ್ತ್ರಿಗಳು ತೂಕ ಮಂತದು ಐರ್ದು ಬುಕ ಧನುಷುಲ ಮೇಸ್ತ್ರಿಗಳ ಮೆಜರ್ಮೆಂಟ್ ದೇತ್ತೊಂದಿಪ್ಪನಾಗ ಯಾನ್ ಅಂಗುಲನ್ನು ಪೂರ ಚಕ್ಕ ಮಂತೊಂದಿತ್ತೆ ಐರ್ದು ಬುಕ ವಚನನ್ನೇ ಕಲ್ಲು ಪೂರ ಕೊಂಡದತ್ತದು ಕೊರೊಂದಿತ್ತಲೆ ಕಾಣೆ ಆಯ್ತಾ ಜಗದಿದ ತೀರ್ಥ ಸಾಲು ಕಲ್ಲು ಕಟ್ಟದು ಐರ್ದು ಬುಕ ಮಿತ್ತಿಗೆ ಒಂಜಿ ಬಾಗ ಪೀಸಿಯಲ್ಲಿ ಅವಪೋಂಡು ಲೆವೆಲ್ಗೆ ಅಂಚ 10 ಅಂಗುಲಾಗ ಬೋಡಿತ್ತಂಡು ಅಂಚ ಐಕ್ ಪೀಸ್ ಪೂರ ತೀರ್ದು ತೂಕ ಮಂತದು ಐಕ್ ಟೋಟಲ್ ಕಲ್ಲು ಪೂರ ಹಾಸದು ಐನು ಲೆವೆಲ್ ಮಂತದು ಜಗದಿದ ಅಡೆಗೆ ಬೇಲೆ ಫಿನಿಶ್ ಆಂಡ್ ಅಂಚನೆ ವಚನನ್ನೇ ಬಾಕಿದ ಸಿಮೆಂಟ್ ಪೂರ ದಿಂಜಾದ ಕೊರಿಯರು ಅಂಚನೆ ಆರು ದಿಂಜಾದ ಕೊರ್ಲೆ ಕಾಣೆ ಯಾನ್ ಜಗದಿಗೆ ಪೂರ ಸಿಮೆಂಟ್ ಪಾರ್ದು ಫಿನಿಶ್ ಮಂತೊಂದಿತ್ತೆ ಅಂಚನೆ ಧನುಷು ಫಸ್ಟ್ಗೆ ದಿನ ಪಾದುಕದ ಕಲ್ಲಿಗೆ ಪೂರ ಸಿಮೆಂಟ್ ಪಾರ್ದು ಐನು ಫಿನಿಶ್ ಮಂತೊಂದಿತ್ತೆ ಅಂಚ ಎಂಕ್ಲ ಇನಿತ್ತ ಈತ್ ಬೇಲೆನು ಫಿನಿಶ್ ಮಂತದು ಸೀದಾ ಇಲ್ಲಡೆಗೆ ಪೋಯ